ನಮಸ್ಕಾರ. ಮಾತ ತುಳು ಬಾಂಧವರಿಗೆ, ತುಳು ಭಾಷಾಭಿಮಾನಿಗಳಿಗೆ, ತುಳು ಮಹಾಪೋಷಕರಿಗೆ, ದಾನಿಗಳಿಗೆ, ಮಾತ್ರೆಗಳ ನಮಸ್ಕಾರ. ಈ ವಿಡಿಯೋಡು ನಮ್ಮ ತುಳು ಜೋಕ್ಲೆ ಸಾಹಿತ್ಯ ತುಳು ರೈಮ್ಸ್ ಪ್ರಾಜೆಕ್ಟ್ಗೆ ದಾಯಿ ಕಾಂಟ್ರಿಬ್ಯೂಷನ್ ಮನ್ಪೊಡು ಎಂಚಿನ ಡಿಫರೆನ್ಸ್ ನಿಗಳಿಗೆ ಬರ್ಪುಣು ಪಂಡದ ಒಂಜಿನಿಗ್ಲೇನಿಟ್ಟು ತೋಜಪನೆ ಅವಶ್ಯಕತೆ ಒನನಿಟ್ಟು ನಿಗ್ಲಿನ ಅವಶ್ಯಕತೆ ಉಂಡು ಅವತ್ತಂದೆ ನೆಕ್ ಕಾಂಟ್ರಿಬ್ಯೂಷನ್ ಮಂತಂಡ ನಿಗ್ಲೆಗ್ ತಿಕ್ಕುನಂಚಿನ ಅನುಕೂಲ ಎಂಚಿನ ಪಂಡದು ಒಂಜಿ ಜಸ್ಟ್ ಹೈಲೈಟ್ ಮನ್ಪೆ ದಯಪಂಡ ನಮ್ಮ ಮಸ್ತ್ ಆಸ್ ಎ ಭಾಷಾಭಿಮಾನಿ ಆದ್ ತುಳುಕು ಮಸ್ತ್ ನಮ್ಮ ಬೇಳೆ ಮಂತೊಂದಿಪ್ಪ. ಓಕೆ, ಸಂಗೊಡಿತ್ತದ ಅಥವಾ ಬೇತೆ ಬೇತೆ ಪರ್ಸನಲ್ ಬೇತೆ ಬೇತೆ ದಾನಿಯದ ಕಾಂಟ್ರಿಬ್ಯೂಷನ್ ಮಂತಿಪ್ಪಾರ ಅಥವಾ ಎಫರ್ಟ್ ಕೆಲವು ಪ್ರೋಗ್ರಾಮ್ ಅನ್ಪುನಾಗ 2-3 ತಿಂಗಳ ಎಫರ್ಟ್ ಪಾಡು ಹಾಕೊಂಡು ಬ್ಯಾಕ್ ಗ್ರೌಂಡ್ ಅವು ಗೊತ್ತಾಪುಜಿ. ಓಕೆ, ಪಾಡು ಹಾಕೊಂಡು ಸೊ ಮುಲ್ಪ ಅಂಚ ಪಂಡ ಕೆಲಸ ತಿಂಜ ಪಂಡ ನಮ್ಮ ಎಫರ್ಟ್ ಪೂರ ಪಾಡ್ಬ ಒಂಜಿ ಕಾಲಿ ಟೆಂಪರರಿ ಆದಿಪ್ಪುಂಡು ಒಂಜಿ ಲೇಸ್ ಮನ್ಪ ಪನ್ಪ ಮಲ್ಲಾವಡು ಜಿಲ್ಲಾವಡು. ಓಕೆ, ಅದಕ್ಕೆ ಒಂಜಿ ಆತ ಎಫರ್ಟ್ ಮನಿ ನಿಗ್ಲಿನ ಟೈಮ್ ಮಸ್ತ್ ಸ್ಪೆಂಡ್ ಆಪುಂಡು. ಓಕೆ, ನಮ್ಮ ಪಾಟ್ನ ಎಫರ್ಟ್ ವಾಪಸ್ ಕೆಲವು ಎಫರ್ಟ್ ಒಂಜಿ ವಾರ ಜನಕ್ಕಳು ಒಂಜಿ ವಾರ ಮಾತ್ರ ಇನ್ನು ನೆಪ್ಪುದಿರೋಣ ಏರೆಗ್ಲ ಆತ ಟೈಮ್ ಇಜ್ಜಿ ಅಥವಾ ಒಂಜಿ ತಿಂಗಳು ಅಥವಾ ಒಂಜಿ ವರ್ಷ ಮ್ಯಾಕ್ಸಿಮಮ್ 2 ವರ್ಷನಾಗ ಪೂರ ಮರೆತು ಹೋಗ್ತಾರೆ ನಮ್ಮ ಪಾಡ್ನ ಎಫರ್ಟ್ ನಮ್ಮ ಪಾಡ್ನ ಮನಿ ಕೆಲವು ಸಲ ಮಸ್ತ್ ಲಾಸ್ ಮಂತೊಂದಿಪ್ಪ ಒಂದು ಕಂಟಿನ್ಯೂಸ್. ಓಕೆ, ಸೊ ಒಂಜಿ 10 ವರ್ಷ ಅನಗ ಆಯ್ತು ನೆನಪುಂಡ ಅಥವಾ ಒಂಜಿ 4-5 ವರ್ಷ ಅನಗ ಏರೆಗ್ಲ ನೆನಪಿಪ್ಪುಜಿ. ಓಕೆ, ಬಟ್ ಮುಲ್ಪ ನಿಗ್ಲಿ ಮನ್ಪುನ ಓ ಕಾಂಟ್ರಿಬ್ಯೂಷನ್ ಉಂಡ ನೆಟ್ ನಿಗ್ಲಿ ಮಾನಿಟರಿ ಕಾಂಟ್ರಿಬ್ಯೂಷನ್ ಮಂತರ್ನ ನಿಗ್ಲಿ ಇಪ್ಪುನ ಮುಟ್ಟ ಅಡ್ದು ಬುಕ್ಕಲ ನೆಕ್ಸ್ಟ್ ಜನರೇಷನ್ ಮುಟ್ಟ ನಿಗ್ಲಿನ ನೆನಪುದಿಡು ಉಂಡು ನಿಗ್ಲಿನ ಕಾಂಟ್ರಿಬ್ಯೂಷನ್ ಒಂದು ಈ ಪ್ರಾಜೆಕ್ಟ್ ದ ವರ್ಕ್ ದ ಸಪೋರ್ಟ್ ಸಿಸ್ಟಮ್ ನಿಗ್ಲಿಗೆ ನೆನಪುದಿಡು ಉಂಡು ಪಂಡ ನಿಗ್ಲಿನ ಪೂದರ ಆವಡ್ ನಿಗ್ಲಿನ ಫೋಟೋ ಆವಡ್ ಪ್ರತಿಯೊಂದು ವಿಡಿಯೋಡು ಬರ್ಕೊಂಡು ನಮ್ಮ ವೆಬ್ಸೈಟ್ ಉಂಡು. ಸೊ ನಿಗ್ಲಿನ ಫ್ಯೂಚರ್ ಜನರೇಷನ್ಗಳ ನಿಗ್ಲ ಒಂಜಿ ಕಾಂಟ್ರಿಬ್ಯೂಷನ್ ಮಂತಲೆಕ್ಕ ಎವರ್ ಗ್ರೀನ್ ನಿಗ್ಲೆಗ್ ನಿಗ್ಲಿನ ಕಾಂಟ್ರಿಬ್ಯೂಷನ್ ವಿಲ್ ಬಿ ರಿಮೆಂಬರ್ಡ್ ಆನ್ appreciated by people leaving a lasting legacy. ಓಕೆ, ಏತನೆಟ್ ನಮ್ಮ ಪಂಡ ಈ ಜೋಕುಲ ಸಾಹಿತ್ಯದ ಈ ರೈಮ್ಸ್ ತುಳು ಇತ್ತಿನ ನಾವೊಂದು ಇಪ್ಪುಂಡು ಅತ್ತನಗೆ ನಿಗ್ಲಿನ ಪುದರಲ್ಪ ಫೋಟೋ ನಿಗ್ಲಿನ ಬರೋಂದಿ ಅಂಚ ನಿಗ್ಲಿನ ಕಾಂಟ್ರಿಬ್ಯೂಷನ್ ಒಂಜಿ ಲ್ಯಾಂಗ್ವೇಜಿಗೆ ಅಥವಾ ಒಂಜಿ ಪಾಸಿಟಿವ್ ಇಂಪ್ಯಾಕ್ಟ್ ಒಂಜಿ ಜನರೇಷನ್ ಒಂಜಿ ನಿಗ್ಲಿನ ಮಲ್ಲ ಕಾಂಟ್ರಿಬ್ಯೂಷನ್ ನಮ್ಮ ಜನರೇಷನ್ಗೆ ನಮ್ಮ ಕಾಂಟ್ರಿಬ್ಯೂಷನ್ ಮಂತ ಲೆಕ್ಕ ತಿಕ್ಕೆಲ ನಮ್ಮ ಮಸ್ತ್ ಪ್ರೋಗ್ರಾಮ್ ಅನ್ಪ ಬಟ್ ನಮ್ಮ ಇಲ್ಲಡೆ ರೀಚ್ ಆಪುಜವು ಊರ್ದಾಗ್ಲೇ ರೀಚ್ ಆಪುಂಡು ಅಥವಾ ತುಳುಕು ಒಂಜಿ ಆತ ರೀಚ್ ಆಪುಂಡು ಬಟ್ ನಮ್ಮ ಇಲ್ಲದ ತುಳುಕು ರೀಚ್ ಆಪುಂಡ ನಂಕ್ ಬೆನಿಫಿಟ್ ಉಂಡ ನಮ್ಮ ಜೋಕ್ಲೆ ದುಂಬುದ ಜೋಕ್ಲೆ ಕಲ್ಪರ ಯೂಸ್ ಆಪುಂಡು ಅಥವಾ ಐತ ಬಗ್ಗೆ ಎಂಜಾಯ್ಮೆಂಟ್ ಮನ್ಪರ ಆಪುಂಡ ಈ ಪ್ರಾಜೆಕ್ಟ್ ನಿಗ್ಲಿನ ಜನರೇಷನ್ಗೆ ಬೋಡಾದ ಮುಲ್ಪ ನಿಗ್ಲೆ ಕಾಂಟ್ರಿಬ್ಯೂಷನ್ ಮನ್ಪಾರ್. ಓಕೆ, ಬುಕ್ ಒಂಜಿ ಸ್ಯಾಟಿಸ್ಫಿಕೇಶನ್. ಓಕೆ, ನಮ್ಮ ಮಸ್ತ್ ಪ್ರೋಗ್ರಾಮ್ ಅನ್ಪೊಂಜಿ ಆತ್ ಖರ್ಚು ಮಂತೊಂದು ಕೆಲವು ಪ್ರೋಗ್ರಾಮ್ 40 ಲಕ್ಷ ಖರ್ಚು ಮಂತದ್ದು ಸಮ್ಮೇಳನ ಮನ್ಪೊಂಡು. ಓಕೆ, ಬಟ್ ಆ ಮನಿ ಪೂರ ಓಡೆ ಪೋಪುಂಡು ತುಳುಕು ಏತ ಪೋಪುಂಡು ಆಕ್ಚುಲಿ ತುಳುತ ಡೆವಲಪ್ಮೆಂಟ್ಗೆ ಏತ ಪೋಪುಂಡು ನಮ್ಮ ಒಂಜಿ ಆತ್ ಜನನ ಸೊಸೈಟಿಗೆ ಅವು ತುಳುತ ವರ್ಕ್ ನಮ್ಮ ಒಂಜಿ ಕೆಲಸ ಸರ್ತಿ ರಾಂಗ್ ಆದ ಅಸಂಪ್ಷನ್ ಮಂತೊಂದಿಪ್ಪ ಜನ ಸೊಸೈಟಿಗೆ ಅಲ್ಪ ತುಳುತ ವರ್ಕ್ ಮಾಡದು ತುಳು ಎಂದ ಆಪುನಂದು ಬಟ್ ಅಲ್ಪ ಎಫರ್ಟ್ ಮನಿ ಪೂರ ಬಾಕಿ ದೆಕ್ಲೆ ವೇಸ್ಟ್ ಆಪುಂಡು. ಸೌಂಡ್ ಆವಡ್ ಲೈಟಿಂಗ್ಸ್ ಆವಡ್ ಅಲ್ಪದ ಇನ್ಫ್ರಾಸ್ಟ್ರಕ್ಚರ್ ಆತ್ ಫಂಡ್ ಅಲ್ಪ ಪೋಲ್ ಆಪುಂಡು. ಓಕೆ, ಐಕ್ಲ ತುಳುಕುಲ ವಾಸ ಸಂಬಂಧ ಹೆಚ್ಚು ಬುಕ್ಕ ಟೈಮ್
ಸ್ಕೋಪ್ ಜನಕ್ಲ ಟೈಮ್ ಇತ್ತು ಓರಿ ಜನಕ್ಲಿನ ಟೈಮ್ ಇತ್ತು ಅಥವಾ ನಿಗ್ಲೆ ಆಸ್ ಎ ಗೆಸ್ಟ್ ಅದು ಅಥವಾ ನಿಗ್ಲಿ ಕಾಂಟ್ರಿಬ್ಯೂಟರ್ ಅದು ಅಟೆಂಡ್ ಪರ್ವಾನ್ಲಿ ಓಕೆ ಆತ ಟೈಮ್ ವ್ಯಾಲ್ಯೂ ಇಪ್ಪುಂಡು ಓಕೆ ಅವು ತುಳುಕು ರೀಚ್ ಆಪುಂಡ ಮುಲ್ಪ ನಿಗ್ಲು ಟೈಮ್ ಪಾಡ್ಜಾರು ನಿಗ್ಲು ಕಾಂಟ್ರಿಬ್ಯೂಷನ್ ಮನ್ಪಾರೆ ಆ ಕಾಂಟ್ರಿಬ್ಯೂಷನ್ ಎವರ್ ಗ್ರೀನ್ ಅದು ನಿಗ್ಲಿಗೆ ಸೋಷಿಯಲ್ ಮೀಡಿಯಾಡು ಅಥವಾ ಯೂಟ್ಯೂಬ್ಡು ವೆಬ್ಸೈಟ್ ಏಪಲ ಪ್ರೆಸೆಂಟ್ ಆವಂದಿಪ್ಪುಂಡು ಏಪಲ ಪ್ರೆಸೆಂಟ್ ಆವಂದಿಪ್ಪುಂಡು ಅವು ಒತ್ತಂದ ನಿಗ್ಲಿ ಮನ್ಪಂದು ತುಳುಕು ಬೋಡಾಯಿನ ಓಕೆ ಪಂಡ ಇತ್ತದ ತುಳು ನಂಗೆ ಅದಕ್ಕೆ ಕೊಂಚ ಅವಶ್ಯಕತೆ ಉಂಡು ಬಾಕಿದ ಭಾಷೆ ನಿಗ್ಲಿ ಕಂಪೇರ್ ಮನ್ಪುನಾಗ ನಮ್ಮ ಟೆಕ್ನಾಲಜಿಗೆ ನಮ್ಮ ಮದರ್ ಟಂಗ್ ಕನೆಕ್ಟ್ ಆತುಜಿ ಓಕೆ ನಮ್ಮ ಈ ಡಿಜಿಟಲ್ ಏಜ್ ಇಲ್ಲ ನಮ್ಮ ಆ ಡಿಜಿಟಲ್ ನಮ್ಮ ಭಾಷೆ ಮಸ್ತ್ ಪಿರ ಉಂಡು ಓಕೆ ನಿಗಿಲಿನ ಕಾಂಟ್ರಿಬ್ಯೂಷನ್ ನೆಕ್ ಮಸ್ತ್ ಹೆಲ್ಪ್ ಆಪುಂಡು ಓಕೆ ನಿಗಿಲಿನ ಕಾಂಟ್ರಿಬ್ಯೂಷನ್ ನೆಕ್ ಮಸ್ತ್ ಹೆಲ್ಪ್ ಆಪುಂಡು ನಮ್ಮ ಭಾಷೆನ ಬಾಕಿದ ಭಾಷೆದ ಲೆಕ್ಕ ಡಿಜಿಟಲ್ ಏಜ್ ಕೊಂದರ ಆತ್ ಕಂಟೆಂಟ್ ಕ್ರಿಯೇಷನ್ ಆವಡು ಯೂಟ್ಯೂಬ್ ಇದು ನಂಗೆ ಜೋಕ್ಲೆಗೆ ಇಂಗ್ಲಿಷ್ ಅಥವಾ ಮೂಲೋಡೆ ಕನ್ನಡ ರೈಮ್ಸ್ ದಾಯ ತಿಕ್ಕನು ಅಂದ ಅಲ್ಪ ನಮ್ಮ ತುಳುತ ಇಜ್ಜಿ ಆಬ್ಸೆಂಟ್ ಟೋಟಲ್ ಆಬ್ಸೆಂಟ್ ಓಕೆ ನಮ್ಮ ಏನಿತ್ತು ಈ ಪೊಸಿಷನ್ ಕ್ರಿಯೇಟ್ ಮನ್ಪೋಡು ಐಕ್ ನಿಗ್ಲಿನ ಕಾಂಟ್ರಿಬ್ಯೂಷನ್ ಆತ್ ಕಂಟೆಂಟ್ ಕ್ರಿಯೇಷನ್ ಆಪುಂಡು ಅವು ರನ್ ಆವಂದಿಪ್ಪುನು ಅವು ಕನ್ಸ್ಯೂಮ್ ಆವಂದಿಪ್ಪುನು ಏರ್ ಕನ್ಸ್ಯೂಮರ್ ನಮ್ಮ ಜೋಕ್ಲೆ ನಮ್ಮ ಫ್ಯೂಚರ್ ಜನರೇಷನ್ ಕನ್ಸ್ಯೂಮ್ ಅಂತಂದಿಪ್ಪುನು ನಮ್ಮ ಅಲ್ಪ ದಾಲ ಕೊರ್ಜಿಂದ ಬೇತೆ ಭಾಷೆ ಕನ್ಸ್ಯೂಮ್ ಆಪುಂಡು ಇಂಗ್ಲಿಷ್ ದನ ಅಥವಾ ಬೇತೆ ಕನ್ನಡದ ಲ್ಯಾಂಗ್ವೇಜ್ ಅಲ್ಪ ಕನ್ಸ್ಯೂಮ್ ಆಪುಂಡು ಅತನಗ ಮೂಲೊಡೆ ಮಾತೃಭಾಷೆ ಗಟ್ಟಿ ಆಪುನ ಎಲ್ಲಿಯ ಪ್ರಾಯೋಡು ಗಟ್ಟಿ ಅಂಡ ನಮ್ಮ ನ್ಯೂರೋ ಲಿಂಗ್ವಿಸ್ಟಿಕ್ ಪ್ರೋಗ್ರಾಮಿಂಗ್ ಪಂಡ ಮೆದುಳು ಇಂಜಿನ ಲ್ಯಾಂಗ್ವೇಜ್ ನೆಟ್ವರ್ಕ್ NLP ಪನ್ಪೇರು ನ್ಯೂರೋ ಲಿಂಗ್ವಿಸ್ಟಿಕ್ ನೆಟ್ವರ್ಕ್ ಕ್ರಿಯೇಟ್ ಆಪುಂಡ ಅವು ನಿಗ್ಲಿನ ಅರ್ಲಿ ಮದರ್ ಟಂಗ್ ನಮ್ಮ ಎಂಚ ಕೊರ್ಪ ಐತಮಿತ್ತು ಫ್ರೆಶ್ ಅದು ಪ್ರೋಗ್ರಾಮಿಂಗ್ ಆಪ ಅದು ಕನೆಕ್ಟ್ ಆವಂದ್ ಪೋಪುಂಡು ಓಕೆ ಸೊ ಐಕ್ ಬೋರ್ಡ್ ಅದು ನಮ್ಮ ಎಲ್ಲಿಯಡೆ ಇಕೋ ಸಿಸ್ಟಮ್ ಕ್ರಿಯೇಟ್ ಮನ್ಪುಂಡು ವೆರಿ ವೆರಿ ಇಂಪಾರ್ಟೆಂಟ್ ಓಕೆ ನಮ್ಮೈತೆ ಭಾಷೆ ಕಲ್ತನ ಬಂಡ ಖಾಲಿ ಅಪ್ಪೆಮ್ಮ ಇರ್ತದೆ ಟೋಟಲ್ ಒಂಜವು ಪರಿಸರ ನಮ್ಮ ಮಲ್ಲ ಕುಟುಂಬದ ಪದ್ಧತಿ ಅವಡು ನಮ್ಮ ಊರ್ದ ಪರಿಸರ ಅಲ್ಪದ ಆಕ್ಟಿವಿಟೀಸ್ ನೇಚರ್ ಇಂದು ಪೂರ ಇತ್ತಿನದವರ ನಂಗೆ ಒಂಜಿ ನಮ್ಮ ನ್ಯೂರೋ ಲಿಂಗ್ವಿಸ್ಟಿಕ್ ನೆಟ್ವರ್ಕ್ ಅಲ್ಪ ಸ್ಟ್ರಾಂಗ್ ಆಂಡ್ ಇತ್ತದಗ್ಲಿಗೆ ಅವು ತತ್ತದನು ಇತ್ತ ಒಂಜಿ ಇಕೋ ಸಿಸ್ಟಮ್ ಈ ಟೆಕ್ನಾಲಜಿ ಅಂತ ಕನೆಕ್ಟ್ ಮಂತಂದು ಡಾಮಿನೇಟ್ ಮಂತಂದು ಸೊ ಅಂಚದಿಪ್ಪನಾಗ ನಮ್ಮ ಆ ಟೆಕ್ನಾಲಜಿಲ ನಮ್ಮ ಲ್ಯಾಂಗ್ವೇಜ್ ಬೋರ್ಡ್ ಐಕ್ ನಿಗ್ಲೆ ಹೆಲ್ಪ್ ಮಂತಂದುಲ್ಲಾರ ಒಂಜಿ ಸ್ಯಾಟಿಸ್ಫೈಡ್ ನಿಗ್ಲಿನ ಕಾಂಟ್ರಿಬ್ಯೂಷನ್ ಏಪಲ ನಿಗ್ಲಿನ ಈ ಒಂಜಿ ಕಾಂಟ್ರಿಬ್ಯೂಷನ್ ಏಪಲ ದುಂಬುದ ಜನರೇಷನ್ಲ ನೆನಪುದಿಡಂಚಿನ ಒಂಜಿ ನಿಗ್ಲಿನ ಕಾಂಟ್ರಿಬ್ಯೂಷನ್ ಇಂದು ಬೇತೆ ಬೇತೆ ವಿಧಾನೋಡು ಸೋಷಿಯಲ್ ಮೀಡಿಯಾಡ್ ರೀಚ್ ಆವಂದಿಪ್ಪುಂಡು ಐತ ಬಗ್ಗೆ ಸಪರೇಟ್ ನಿಗ್ಲಿನ ಕಾಂಟ್ರಿಬ್ಯೂಷನ್ ದ ಮಿತ್ ಎಲ್ಲಿರ್ದು ಮಲ್ಲ ಮುಟ್ಟ ನಿಗ್ಲಿನ ಕಾಂಟ್ರಿಬ್ಯೂಷನ್ ಮಿತ್ ವಾವಾ ರೀತಿಡ್ ನಿಗ್ಲಿಗೆ ಸಪೋರ್ಟ್ ಕೊರಲಿ ಬಂದ ಸಪರೇಟ್ ವಿಡಿಯೋ ಅನ್ಪೆ ಪಂಡ ಇತ್ತೆ ಒಂಜಿ ಇಮೇಜ್ ಪುಸ್ತಕಡು ಫೋಟೋಸ್ ಪಾಡ್ನ ಅವ್ರನ್ನ ಒಂದಿಪ್ಪುಂಡು ಈತ ಆಲ್ರೆಡಿ 4 ಪುಸ್ತಕ ರಿಲೀಸ್ ಮನ್ಪುನ ಪ್ಲಾನ್ ಉಂಡು ಐಟ್ ರಡ್ಡ ಆಂಡ್ ಐಕ್ ಅವು ಡಿಜಿಟಲ್ ಅಪ್ಗ್ರೇಡ್ ವರ್ಷನ್ ನಿಗ್ಲಿನ ಕಾಂಟ್ರಿಬ್ಯೂಷನ್ ಅಲ್ಪ ಪಾಡ್ರ ಆಪುಂಡು ಫೋಟೋ ಪಾಡ್ರ ಆಪುಂಡು ಅವು PDF ಫ್ರೀ ಅದು ರನ್ ಆಂದಿಪ್ಪುಂಡು ಅದಕ್ಕೆ ಸಪರೇಟ್ ಇಮೇಜ್ ಒಂಜಿ ಪದ್ಯದ ಇಮೇಜ್ ನಿಗ್ಲ ತೂದಿಪ್ಪಾರು ಆ ಪದ್ಯದ ಇಮೇಜ್ ನಿಗ್ಲ ತಿರ್ತ್ ಕಾಂಟ್ರಿಬ್ಯೂಷನ್ ಮನ್ಪುನ ಆಯ್ರದಕ್ಕ ವಿಡಿಯೋ ಅನಿಮೇಷನ್ ಕ್ರಿಯೇಟ್ ಮನ್ಪತ್ತ ಆತನಗ ಐಟ್ ನಿಗ್ಲಿನ ಸ್ಪಾನ್ಸರ್ಶಿಪ್ ದ ಡೀಟೇಲ್ ಪಾಡ್ನ ಆಯ್ರದಕ್ಕ ಬೇತೆ ಬೇತೆ ವಿಡಿಯೋ ಕ್ರಿಯೇಟ್ ಕಾಂಪಿಟೇಷನ್ ಎಷ್ಟು ಕಾಂಪಿಟೇಷನ್ಗೆ ಆತ ವಿಡಿಯೋ ಬರ್ಪುನ ಪ್ರತಿಯೊಂದು ಕಾಂಪಿಟೇಷನ್ ಐನ್ ಸೋಷಿಯಲ್ ಮೀಡಿಯಾಡ್ ಪಬ್ಲಿಷ್ ಮನ್ಪುನಾಗ ಐಟ್ ಎಡಿಟ್ ಮಂತದ್ದು ನಿಗ್ಲಿನ ಸ್ಪಾನ್ಸರ್ಶಿಪ್ ದ ನಿಗ್ಲಿನ ಸಹಕಾರದ ಬಗ್ಗೆಲ ಐಟ್ ಪಾಡ್ರ ಆಪುನು ಬುಕ ವೆಬ್ಸೈಟ್ ಒಂಜಿ ಸೆಂಟ್ರಲೈಸ್ಡ್ ಕಮ್ಯುನಿಕೇಶನ್ ಸಿಸ್ಟಮ್ ಈ ಜೋಕುಲಿನ ಸಾಹಿತ್ಯಕ್ಕೆ ಸಂಬಂಧಪಟ್ಟನ
ಅಲ್ಪ ಲಿಂಕ್ ಇಪ್ಪುಂಡು ಅಲ್ಪ ಲಿರಿಕ್ಸ್ ಇಪ್ಪುಂಡು ಅಲ್ಪ ಬೇತೆ ಬೇತೆ ಜೋಕ್ಲ ಸಾಹಿತ್ಯಕ್ಕೆ ಸಂಬಂಧಪಟ್ಟ ಹೆಲ್ಪ್ ಐತೆ ನಮ್ಮ ಪೇರೆಂಟ್ಸ್ ಅಪ್ಪರ್ಲೆಗ್ ಹೆಲ್ಪ್ ಇಂಚಿನ ಪೂರ ಕಂಟೆಂಟ್ ಒಂಜಿ ನಮ್ಮ ಜೋಕ್ಲೆ ಚಾವಡಿ .com ಮನ್ಪುನ ಪ್ಲಾನ್ ಉಂಡು. ಓಕೆ ಅತನಗ ಅಲ್ಪಲ ನಿಗ್ಲಿನ ಜಾಹೀರಾತು ಅಥವಾ ಸೋಷಿಯಲ್ ಮೀಡಿಯಾ ಬ್ರ್ಯಾಂಡಿಂಗ್ ಓಕೆ ನಿಗ್ಲಿಗೆ ಪ್ರಾಂಪ್ಟ್ ಅದು ನಂಗೆ ಕೊರ್ರಾಪುನ ಅಲ್ಪ ಒಂಜಿ ಬೆಸ್ಟ್ ನಿಗ್ಲೈತೆ ನಿಗ್ಲಿ ಬೇತೆ ಬೇತೆ ನಿಗ್ಲು ತುಳುಕು ಸಹಾಯ ಮಂತಿಪ್ಪರ್ ಅಥವಾ ಬೇತೆ ಬೇತೆ ಡೊನೇಷನ್ ಮಂತಿಪ್ಪರ್. ಸೊ ಈ ಆಪ್ಷನ್ ತುಳುಕುಲ ಈ ಪೊಸಿಷನ್ ಇಂಕ್ಲೆಗೆ ಬಲ ಕೊರ್ಪುಂಡು ಇಂಚಿನ ಬೇಲೆ ಮನ್ಪರ ಬಣ್ಣ ನೆತ್ತ ನೆತ್ತ ಮಸ್ತ್ ಎಫರ್ಟ್ ಉಂಡು ಐಕ್ ವರ್ಕ್ ಮನ್ಪರ ಇಂಕ್ಲೆಗೆ ಬಲ ಕೊರ್ಪುಂಡು. ఒక ಐಕೊಂಜ ಆತ್ ಟೆಕ್ನಾಲಜಿ ಟೂಲ್ಸ್ ಡಿಸೈನಿಂಗ್ ಶೂಟಿಂಗ್ ರೆಕಾರ್ಡಿಂಗ್ ಇಂಚಿನ ಮಸ್ತ್ ಬೇಲೆ ಉಂಡು. ಇಂಚಿನ ಬೇಲೆಗ್ ನಿಗ್ಲಿನ ಸಹಕಾರ ಮಸ್ತ್ ಬೋಡು ಅಂಚನೆ ಐತ ಬದಲಿಗೆ ನಮ್ಮದು ಏತ್ ನಿಗ್ಲಿನ ಪರ್ಸನಲ್ ಬ್ರ್ಯಾಂಡಿಂಗ್ ಬಿಸ್ನೆಸ್ ಬ್ರ್ಯಾಂಡಿಂಗ್ ಏತ್ ಕೊರ್ರ ಹಾಕೊಂಡು ನಮ್ಮ ಡಿಜಿಟಲ್ ಏಜ್ ಐತೆ ನಿಗ್ಲಿಗೆ ನಮ್ಮದು ಆಯ್ನಾತ್ ಸಹಕಾರ ಕೊರ್ಪ ಅಂಚದಿಪ್ಪನಾಗ ಒಂಜಿ ಜೋಕ್ಲಿನ ಸಾಹಿತ್ಯ ಜೋಕ್ಲು ಪಂಡ ದೇವರು ಆ ದೇವರನ್ನ ನಮ ಒಂಜಿ ಇಂಡೈರೆಕ್ಟ್ ಅದು ಕೆಲಸ ಮಂತೊಂದುಲ್ಲ. ಓಕೆ ಅಂಚದಿಪ್ಪನಾಗ ಒಂಜಿ ಈ ತುಳುತ ಒಂಜಿ ಎಡ್ಡೆ ಬೇಲೆಗೆ ನಿಗ್ಲಿನ ಸಹಕಾರ ಮಸ್ತ್ ಬೋಡು ಇಂಚಿನ ಡೌಟ್ ಇತ್ತನ ನಮ್ಮಡ ಕೇನೊಲಿ ನಿಗ್ಲಿನ ಮಾತ್ರ ಸಹಕಾರ ಈ ಪೊರ್ತುಡು ನಮ್ಮ ಕೇನೊಂದುಲ್ಲ ಮಸ್ತ್ ಸೊಲ್ಮೇಲು. ನನ್ನ ನೆಕ್ಸ್ಟ್ ದುಂಬುದ ವಿಡಿಯೋಡು ಡೀಟೇಲ್ ಆದ್ ಬೇತೆ ಬೇತೆ ಇಂಚಿನ ಚಾನೆಲ್ ಉಂಡು ಪ್ರಮೋಷನ್ ಚಾನೆಲ್ ಐತೆ ವೆಬ್ಸೈಟ್ ಅಂಡ್ ಪೇಜ್ ವೈಸ್ ನಿಗ್ಲಿನ ಕಾಂಟ್ರಿಬ್ಯೂಷನ್ ಮಿತ್ ಆ ರೀತಿದ ಮಾತ ಸಪೋರ್ಟ್ ಕೊರ್ಪ ಪಂಡದು ಒಂಜಿ ಸಪರೇಟ್ ವಿಡಿಯೋ ಮನ್ಪೆ ಶೇರ್ ಮನ್ಪೆ. ನಮಸ್ತೆ.